Don't take tension. Ashwin is mentioned. ಯಾಕೆ ಉಳ್ಳೇ ಹೋಗ್ತಿದ್ದೀರಲ್ಲ ಅಶ್ವಿನಿ ರಾತ್ರಿ ಬಟ್ಟೆ ಮಣ್ಣು ತುಂಬರ ಬಣ್ಣ ಕೈವೇನ ಓ ಏನ ಹಾ ಅಶ್ವಿನಿ ಓಡಾರೆ ಮಂದು ತುಂಬುದಿ ಕೈಬೇನೆ ಅಂತ ರಾತ್ರಿ ರಾತ್ರಿ ಕೈಬೇನೆ ಕಾರ್ ಬೇನೆ ಕಾರ್ ಹೊತ್ತಲಿ ಕೈ ಹೊತ್ತಲಿ ಆಲ್ರೆಡಿ ಮಲ್ತ್ಕೋದಿಲ್ಲೇರು ಹೆಂಗೆ ಮಾಸದ ಪೀಸ್ ಬಾಡ್ಲೆ ಮಾಸದ ಜಂಜಿತುಲಿ ಏತು ಜೋಯ್ಚಕ್ಕ ಏತು ಮಲ್ಲ ಒಂದು ಊರ್ದ ಜಂಜ ಕಡಲ್ದನ ಏತು ಮಲ್ಲುಂಡು ಅದಿ ಓ ಇಡೆ ಬತ್ತಿ ಕ್ಯಾನ್ ಬೀಡಿಯೋ ಕಟ್ಟುಂಡು ಕುಲೊಂದು ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ ಗಂಟೆ ಪತ್ತು ಸೊ ಯಾನು ನಮ್ಮ ಇಲ್ಲದಂಚಿ ಪೋಂದುಲ್ಲೆ ಅವೇ ಕಾಣದ ಲಕ್ಕದು ಚಾ ತಿಂಡಿ ಈಗ ನಾನು ಸ್ಕೂಲಿಗೆ ಬಿಡ್ದು ಬೊಕ್ಕೆ ಅವೇ ಯಾನು ವರ್ಕೌಟ್ ಶುರು ಮಲ್ದೆ ಓ ಮಂಗೆ ಉಂಟು ಮಾರ್ಯಾರೆ ವರ್ಕೌಟ್ ಶುರು ಮಲ್ದೆ ಎಕ್ಸಸೈಸ್ ಮಲ್ತಾರೆ ಅಂಚದ ಒಬ್ಬರು ಮಲ್ತದ್ದು ಇತ್ತೆ ಬಿದಾಡ್ನಿ ಓಕೆ ಒಂದು ಇತ್ತೆ ಬೇಲದಕ್ಲಿಗೆ ಚಾ ಹುಡುಗೆ ಸೊ ಒಂಚ ಅವೆ ಜೆ.ಸಿ.ಬಿ ತಕ್ಲು ಬರ ಉಂಡು ಬಂದಿರ್ತೈತೆ ಗೋಡೆ ಸೊ ಜೆ.ಸಿ.ಬಿ ತಕ್ಲು ಬೊಕ್ಕೊಂಜಿ ರೆಡ್ ವರ್ಕರ್ನಕ್ಲು ಬೈದೇರು ದೇ ಪಂಡಂಡ ಅವು ಕಲ್ಲು ತಿಪ್ಪರೆ ಜೆ.ಸಿ.ಬಿ ಬಂದಾಗ ಅತ್ತು ಜೆ.ಸಿ.ಬಿಗೆ ಅವು ಎದುರು ಲೆವೆಲ್ ಮಲ್ಪರೆ ಉಂಡತಿ ಅಲ್ಪ ಎದುರು ಕಲ್ಲು ಉಂಡು ಸೊ ಅವು ಕಲ್ಲಿತ್ತಂಡ ಕಲೆ ಮಂಗೇತಲೆ ಬ್ಯಾಕ್ ಸೈಡ್ ಅವು ಕಲ್ಲಿತ್ತಂಡ ಜೆ.ಸಿ.ಬಿಗೆ ಬರ್ರೆ ಹಚ್ಚಿ ಸೊ ಬೇತೆ ಒಂಜಿ ರೆಡ್ ಜನನ ಬೇಲೆಗೆ ಜನ ಬಂತೇರು ಅಂಚದಾಕ್ಲಿಗೆ ತಿಂಡಿ ಆವಡತಿ ಸೊ ಎನ್ನ ಹಸ್ಬೆಂಡ್ ಬಂಡೇರು ಹೊರ ಬಂಡೇರು ಈ ಹೋಟೆಲ್ ಬೋದು ಪತಂಬಲ್ಲ ಯಾನ್ ರಿಕ್ಷಾ ಕಡಬಿಡುವೆ ಅಂದು ಬೊಕ್ಕರ ಬಂಡೇರು ಈ ಮಿತ್ತು ಬಲ್ಲ ಖಾಲಿ ರಿಕ್ಷಾ ತಗರಡ ಯಾನ್ ಪನ್ಪೆ ತಿಂಡಿ ಪಾತೊಂದು ಬೊಕ್ಕನ ಇಲ್ಲ ಬಲ್ಲ ಅಂದು ಸೊ ಅಂಚ ಯಾನ್ ಪೋಂದುಲ್ಲೆ ಇಂದು ಹೆಂಕ್ಲ ಕಾಡೆದ ದೋಸೆ ಹೇರೆಗಂಡ್ಲ ಮಿನಿ ಬೋಡಿತ್ತಂಡ ಅವಳು ವರ್ಕರ್ ನಕ್ಲೆ ಪಂಡ ಬಡ ಪುಂಡತೆ ಬಡವದ ಪಡ್ತತೆ ಎಂಚದ ಯಾನ ಪಾತೊಂದು ಪೋಂದುಲ್ಲೆ ಹುಯಿ ನೀತ ಬ್ಲಾಗ್ ಎಂಚ ಪೋಪುಂಡು ಬಂದು ತುಕ ರಿಕ್ಷಾಲ ಬತ್ತಂಡ ರಿಕ್ಷಾಡ್ ತಿಂಡಿಲ ಉಂಡು ನಾನ ಬತ್ತೊಂದು ಸೀದಾ ಪೋಯಿ ಓಕೆ ಫೈನಲಿ ಯಾನ್ ಮುಲ್ಪ ರೀಚ್ ಸೊ ಬ್ಯಾಕ್ ಸೈಡ್ ಜೆ.ಸಿ.ಬಿ ಉಂಡು ಸೊ ಜೆ.ಸಿ.ಬಿ ವರ್ಕ್ ಮಲ್ತೊಂದುಲ್ಲೇರು ಬಟ್ ಲೆವೆಲ್ ಮಲ್ಪಾಡು ಬೊಕ್ಕ ಯಾನ್ ಫುಲ್ ಶೇರ್ ಮಲ್ಪ ಕಂಪ್ಲೀಟ್ ಆಯ್ ಬೊಕ್ಕ ಯಾನ್ ಶೇರ್ ಮಲ್ಪೆ ಒಂದು ಪೂರ ಗೆಪ್ಪರೆ ಉಂಡು ರತ್ನಕ್ಕ ಒಲ್ಲಾರು ಏನ ಅಂತಂದಿಲ್ಲಾರು ಒಬ್ಬ ಸಾಕಾನು ಇನ್ನು ಎಂಗುಲ್ ಕುರು ಇರುವಲ್ಲಾರು ಯಾನೇನಿ ತಿರೋಡು ಬತ್ತೆ ಕುರುಬಾ ಹಾಕಿಂಡು ಬಗ್ಗೆ ಏನಿ ಯಾನು ಅದು ಪರಿಮಳ ಅರೊಂದು ಸಾಮಾನು ಬತ್ತಿನ ಪರಿಮಳ ಅವರೊಂದುಂಡು ಏನ ಮೀನಾ ಜಂಜಿ ಕಜಿಗೆ ಒಂದು ನೀರು ಕೂರ್ಲೆ ಇಂಕೊಂಜಿ ಒಂದು ಚೌಲಿಯ ನೆಟ್ಟಿಗೆ ಪೊಡನ ಕೋಲ್ಡ್ ಬುರ್ಚಿ ನೀನು ಸೆಕೆಗೆ ಮತ್ತೆ ನಮ್ಮ ಇಲ್ಲಿ ತೋಜುಂಡು ಎದುರು ಖುಷಿ ಅವನು ಇಲ್ಲಿ ತೋಜುಂಡು ಅವನ್ ಕೊಂಚ ಅಡ್ಡ ಉಂಡೈತೆ ಪೂರ ಸರಿ ತೋಜರ ಅತ್ತೆ ಎನ್ನ ಇಲ್ಲದ ಬಿರೋಡು ಬನ್ನಿ ಎನ್ನ ಇಲ್ಲದ ಬಿರೋಡು ಇಜ್ಜಿಗ ಸರಿ ತೋಜು ಅಂದ ಅವ ಇತ್ತೆ ಎದುರು ಎನ್ನ ಇಲ್ಲ ತೋಜುಂಡು ಉಂದುಲ ತೋಜುಂಡು ಜಂಜಿತುಲಿ ಏತು ಜೋಯ್ಚಕ್ಕ ಏತು ಮಲ್ಲ ಒಂದು ಊರ್ದ ಜಂಜ ಕಡಲ್ದನ ಏತು ಮಲ್ಲುಂಡು ಅದಿ ಗಂಟೆ ಆತನ ಹನ್ನೊಂದು ಏನು ಬೀಡಿ ಕಟ್ಟೊಂದುಲ್ಲೆ ಗೈಸ್ ನಾನು ಇಡೆ ಬತ್ತಿ ಬೊಕ್ಕ ಏನು ಬೀಡಿಯೋ ಕಟ್ಟುಂಡು ಕುಲೊಂದು ನಾಳ ಬೇಲೆಜಿ ಬೆರಡ ರತ್ತ ಕಡ ಕುಲು ಒಂದು ಪಾತಿರ್ದು ಬೀಡಿ ಕಟ್ಟುಂಡು ಹೆಂಗೆ ಇಷ್ಟ ಬೀಡಿ ಕಟ್ಟಾರ ಯಾ ಪಂಡ ದುಂಬು ನಮ್ಮ ಬಂಜೆ ದಿಂಜಿದೀನಿ ಈ ಬೀಡಿಡು ತಂಚಾದು ದುಂಬು ಪಂಡ ಅಮ್ಮ ನಾಲ್ಕು ಬರ ಕಟ್ಟೊಂತಾರೆ ತಂಚಾದು ಹೆಂಗೆ ಬೀಡಿ ಕಟ್ಟರೆ ಇಷ್ಟ ಕೊನೆರೆ ಪತ್ತೆರೆ ಬರ ಆಪುಜಿ ತಿರ್ಗೇರ ಒಂಚೂರು ಬಂಗ ಆಪುಂಡು ಆಂಡಲ ಬೀಡಿ ಕಟ್ಟುವ ಯಾರು ನೂಲೇದು ಹೊಜ್ಜಿ ಯಾನಿ ವಿಡಿಯೋ ಹತ್ತಿರನೆ ಪಂಡೆ ನಾನೊಂದು ರಡ್ಡೆ ಸಲ ಅಂತ ಬೀಡಿ ಕಟ್ನ
ಇಲ್ಲಡೋರು ಅಮ್ಮ ಕಟ್ನಾಗ ಕಟ್ಟದಿತ್ತೆ ಇರೆ ಸೋಕಿತ್ತನ ಏತ್ಲ ಕಟ್ಟೋಲಿ ಅದೇ ಇಚ್ಚಿನ ಇರೆ ಇಂದು ಇರೆ ಭಾಷೆ ಹೋಗ್ಕೊಂಡಿರೆ ನೆಯ್ತಲಕ್ಕೊಂಡು ನೆಯ್ತಲಕ್ಕ ನೇನು ಒಂಜಿ ಮಾತ್ರ ಬರೀ ರಂಡು ಬರೀ ಓ ದೇವರೇ ಕಟ್ಟಿದೆ ಪತ್ತೈಟ್ ರಂಡು ಬರೀ ದಿನ ಕೊಂಚ ಐನದು ಕಟ್ಟಂಡ ಆವತಿ ಅದೇ ಆಂಡ ನೀನು ಮೂಲ ಕೊರಿಯರ್ 2 ದಿನ ಕೊರತಿ 2 ದಿನಕ್ಕೆ ಒಂದ್ಸಾರ ಆಪುಡ ಹಾಂ ಅಂಚ ಯಾನ್ ಬೀಡಿ ಕೊನ ಬಾಣ ಜಸ್ಟ್ ಕೊರ್ರೆ 500 ಏನಿನಿ 5 10 15 ಒಂದೂವರೆಗೆ ಕಾಸು ಎತ್ತ ಲೆಕ್ಕ ಮಾಡಿ ನಿತ್ತೇನೆ ನಾನು ಏತಾಪುಣ 1,500 ಕಾಸು ಏತಾಪುಣಿ ಆತೇನಾ 1,250 ಓ 250 ಅಂಡ ಒಂಜಿ 350 ಆವತ್ತೆ ಯಾವ ಮೀನಿಗೆ ನಿಂದ ಖರ್ಚಿಗೆ ಯಾವ ನೂಲು ಮಾತ್ರ ದಾಲ ಬಲೆಜ್ಜಿ ಅದೇ ಎಂಗ್ಳು ಇಲ್ಲಲ್ಲಿ ಕೆಂಪು ನೂಲ್ದ ಕಟ್ಟೊಂದಿತ್ತ ಪತ್ತಿಲಿ ಬನಂತೇರು ಪತ್ತಿಲಿ ಬಂಡ ಸಪೂರ ಬೊಮ್ಮು ಪೂರ ಶಾಲೆ ಪೋನಾಗ ಒಂದು ಎತ್ತಿತ್ತೀನಿ ಸ್ಕಾಲರ್ಶಿಪ್ ಎತ್ತಿಕೊಂಡಿತ್ತನು ಬೀಡಿಡು ಇತ್ತ ಓಲ್ ತಿಕ್ಕುಡು ತೇರ್ಲ ಬೀಡಿ ಕಟ್ಟು ಜೇರು ಯಾನ್ ಬೀಡಿ ಕಟ್ಟಂಡ ಮೀನಿಗೆ ಸಮ ಯಾನ್ ಬೀಡಿ ಕಟ್ಟಂಡ ಕೋರಿಗೆ ಯಾವವು ವಾರಾಗ 500 ರೂಪಾಯಿ ಲೆಕ್ಕ ಬಾಂಡಿ ಅನ್ನ ಹೋಗಿ ಗಂಟದ ಮುಂಜಿ ಸೊ ಇಂಗ್ಳು ಒಣಸ್ಕನಾರೆ ಬಂದ ಚೆರಿ ಇಂಗ್ಳು ಒಣಸ್ ಒಂದ್ರೆಲ್ಲ ಬರ್ತೀನಿ ದುರ್ಗಾ ಪೋಯ್ 2 ಜನ ಕಲ್ಲು ಅವೇ ಅಲ್ಪಿತ್ತದ ಅಗ್ಲಿ ಕೊಂಚ ಒಣಸ್ಕೊರುಡೆ ಕಡೆ ಚಾ ಕೊಡ್ತಿಲ್ಲ ಅವು ದಿನ ಕಂಬಳ ಬೇಕು ಅದೇ ಅಗ್ಲಿ ಒಣಸ್ ಕೊರುಡ ಒಂದು ನಿಮಿಷ ಹೆಂಗೆ ಒಣಸ ಸರ್ ಸರ್ ಉಪ್ಪೆಲ್ಲ ಸುರುಕಾದ ಎಂಕ್ಲು ಒಣಸ್ ಮಲ್ತದ ಬೊಕ್ಕ ಅಕ್ಲೆ ಪತ್ತಂ ಪೋಯ ದಾಯ ಪಂಡ ಅಕ್ಲಿಗೆ ಒಣಸ್ ಕೊರ್ದು ಪಿರ ಎಂಕ್ಲು ಕೂಡ ಪೇಂಟೇಗೆ ಬರೋಡತ್ತೆ ಅದಕ್ಕೋಸ್ಕರ ಸುರುಕು ಎಂಕ್ಲು ಒಣಸ್ ಮಲ್ತ ಒಣಸಂತೂ ಮಸ್ತ್ ಶೋಕಿತ್ತನಿ ಯಾನಿನಿ ಏಪಲ ಬಿರಿಯಾನಿಗೆ ತೊಂದು ಇನ್ನು ನುಪ್ಪುಗೆ ತೊಂಡೆ ಎನ್ನ ಹಸ್ಬೆಂಡ್ ಗಂಜಿ ಒಣಸ್ಗೆ ತೊಂಡೇರು ನುಪ್ಪುಗು ಎನ್ನ ಹಸ್ಬೆಂಡ್ ಕಬಾಬ್ ಹೆಂಗೆ ಕೊರಿಯರು ಓಕೆ ನಾನು ಮುಲ್ಪ ಬುರ್ದು ಒಣಸಾದೆ ನಾನು ಇಲ್ಲಡೆ ಪೋಂದುಲ್ಲ ಆ್ಯಕ್ಚುಲಿ ನಾನು ಅವಲೇ ಕುಲ್ತ್ವೆ ಬಟ್ ಏನೋ ವೀಡಿಯೋ ಅಪ್ಲೋಡ್ ಅಲ್ಲಿ ನೆಟ್ವರ್ಕ್ ಇಜ್ಜಿ ವೀಡಿಯೋ ಅಪ್ಲೋಡ್ ಆಯ್ರೆ ಸೊ ಅಂಚದೆ ನಾನು ಇಲ್ಲಗೆ ಬತ್ತೆ ಸೀದಾ ಪಾಪ ಒಣಸ್ ಮಲ್ಪರ ಪಂಡೇರು ಒಣಸ್ ಒತ್ತಾಯ ಮಲ್ತೇರು ಬಟ್ ಅಂಕಲ್ ಎಂಕ್ ವೀಡಿಯೋ ಅಪ್ಲೋಡ್ ಆಡಿತ್ತು ಮೇಯ್ನ್ ಸೊ ಅಂಜ ಯಾನ್ ಪೋಪೆ ಪಂಡೆ ಅಂಜ ಕಜಿಬ್ ಕೊಡ್ತೀರು ಜಂಜಿದ ತುಲೆ ಜಂಜಿದ ಪಾಪ ಕಜಿಬ್ ನೇನಿತ್ತೆ ಇತ್ತೆ ತಿನ್ರಿ ಇಜ್ಜಿ ಬಯ್ಯಾಗ ಎನ್ನ ಹಸ್ಬೆಂಡ್ಗಳ ಒಟ್ಟಿಗೆ ಬಯ್ಯಾಗ ತಿನ್ಬೇಕುಲು ಇತ್ತೆ ಒಂಜಿ ಅಪ್ಲೋಡ್ ಮಲ್ತೊಂದುಲ್ಲೆ ಅಪ್ಲೋಡ್ ಆಯ್ರಕ್ಕೆ ಏನೊಂದು ಇಚ್ಚಿ ನನ್ನ ಬಯ್ಯ ಪೋಪಿ ನಾನು ಇಲ್ಲದಂಚಿ ಅವೇ ಲೆವೆಲ್ ಏತ್ ಪೂರ ಆಂಡನೆ ಅಂತ ತೋಚ್ಪವೆ ಹೆಂಜ ತೋಜುಂಡು ಬಂದು ನಮ್ಮ ಇಲ್ಲಾಗ ಲೆವೆಲ್ ಆದ ಇಲ್ಲು ಮಾತ್ರ ತೋಜುಂಡು ಖುಷಿ ಆಪುಣ ಎಂಕ್ ಎದುರ್ದ ಇಲ್ಲಿ ಪೂರ ತೋಜುಂಡು
ಒಂಚೂರು ನನ್ನ ಗೆಪ್ಪರೆ ಉಂಡಿಗೆ ಸೊ ತೂಕ ಹಾಯ್ ಗೊಬ್ಬಿಯರ ಓ ಕುಜಲ್ಪುರ ಚಂಡಿ ಆತನಿಯ ನಮ್ಮ ಇಲ್ಲ ಸ್ವಲ್ಪ ದಾದ ಬೈತನ್ ಗೊತ್ತುಂಡ ಯಾ ಚಟ್ನಿ ಮಾಡ್ದೇನು ಓಕೆ ಇಂಚ ಮೇಲೆ ಅಲ್ತೊಂತೇರು ಪಾಪ ಕಾಂಡಿಡ್ದಿಂಚ ಗೊತ್ತುಂಡ ಬಾಡಿಗೆ ಹಾಂ ಬಾಡಿಗೆ ಇದ್ದೀನಿ ಪಾಪ ಅದೇ ಸ್ಕೂಲ್ ಸಮ್ಮರ್ ಕ್ಯಾಂಪ್ ಉಂಡು ಸಮ್ಮರ್ ಕ್ಯಾಂಪ್ ಒಡ ಒಂದು ದಿನ ಸಮ್ಮರ್ ಕ್ಯಾಂಪಲ್ಲಿ ಅಡ್ವೆಂಚರ್ ಅದು ನಮಗೆ ಸೊ 800 ಫೀಸ್ ಅಂಚೆ ಇನ್ನಿಗೆ ಓದಿತ್ತ ಗಾನಗ ಕಾಸು ಕೊಡ್ತೀನಿ ನೀಡಿ ದಿನ ಬೇಲೆಜ್ಜಿ ಅದಾ ಅದೇ ಬಿ ಏನು ಅಕ್ಲಿಗ್ಲ ತಿಂಡಿಗೊಂಡಾರುಂಟಾ ಈ ದೂರ ATMಗೆ ಆಗ ಒಂಚು ಗೆತ್ತೊಲ್ಲೆ ಈಗ ಬಡಪ್ಪ ಹಾಂ ಹೊಸಾವತಿ ಬಲೆ ಬೇಕ್ರಿ ಬತ್ತೆ ಅಮ್ಮ ನಾಲ್ಕು ಪಪ್ಸ್ ಕೊರ್ಲಿ ಎಗ್ಗದಾ ಸಿಕ್ಕೇನೆ ಗಹನಗೆ ತಿಂಡಿ ಬೋಡಿಗೆ ಪಪ್ಸ್ ಹೆಂಗಿಷ್ಟ ಹೆಂಗಾರ ಬೇಕಾಗಿತ್ತು ಪಪ್ಸ್ ಏತು ಓ ಇತ್ತ ಅದು ವರ್ಕ್ ಯೂಟ್ಯೂಬರ್ ಹಾಂ ಅಂದೆ ಏತು 20 ನೆನಪನೆ ರೇಷ್ಮೆ ಟೀಚರ್ ಅತ್ತಿಗೆ ಅಂದೆ ಅಣ್ಣನ ಮಿಗ್ದಿ ಹಾಂ ಅಪ್ಪಣ್ಣ ಎನ್ನ ಹಸ್ಬೆಂಡ್ನ ಮಿಗ್ದಿ ನಿಮ್ಮಲ್ಲಿ ಕಾಸು ಈರು ಏರ್ನ ಮಗಲು ಇನ್ನ ಮಗಲ್ ಏರು ಏರ್ ಬಲ್ಲೆ ಸಾನ್ವಿ ಇದ್ದತೆ ಅವೇ ಎಲ್ಲ ತೂತೆ ಮಕ್ಕಳು ಹಾಕಲು ಇಜ್ಜೇರಿ ಇರಲ್ಲ ಬೇಕಾರಿದ ಉಳ್ಳೇರು ಮಧ್ಯಾಹ್ನ ಇಲ್ಲವ ಹಾಂ ಈರ್ ವರ್ಕ ಹಾಂ ಸರಿ ಬರ್ಪೆ ಎತ್ತರ ಅಂಚಿ ಪೋಬ್ಬ ಬೇಲೆ ಏನು ಮಲ್ತೀರ ಬೇಲೆ ಅಂದೆ ಅವಿ 20 ರೂಪಾಯಿ ಬರೀ ಹಿಂದೆ ಅವಿ ಇಟ್ಟು ಬೋಂದ ಮಸಾಲ ಪೊಡು ಫಿಶ್ ಮಸಾಲ ಹೈಸ್ ನಮ್ಮೆಲ್ಲ ನೆಟ್ಟಿಡ್ತೆ ತೋಜುನು ಭಾರಿ ಖುಷಿ ಅವನುಂಡು ಅವೇನು ಮಿತ್ತದ ಇದು ಬಿಡ್ಲೆ ಅವಿ ಅತ್ತ ಗಹನ್ ಶೋ ತೋಜುಂದು ಇಜ್ಜ ಡೇ ಆರ ಹೊಲ್ದಿತ್ತೇರ ಚಾ ಪಾಪ ರತ್ನಕ್ಕಾಗಿಂಗ್ಲೆ ಬಂಗ ನಾನು ಅಂಚೆ ನುಂಜಿನೇ ಬರ್ಬೋಡತ್ತ ವಾ ಇತ್ತಾಗ ಇಲ್ಲು ಬರಕ್ಲ ಕ್ಲೀನ್ ತೋಜುನು ಖುಷಿ ಹೋಗಿ ತೋಜುನು ಮತ್ತೆ ದೂರ ಎಲ್ಲೆಲ್ಯಾನ ಚುಚೂರ ಜಾನ್ ಬಲ ಇತ್ತೆ ಬಲ್ಲ ತಿಂಡಿ ತಿಂದು ಬಕ್ಕಪ್ಪ ಬಲ ಯಾನ್ ಬತ್ತಾರಡ ಬಲೆ ಭಲೆ ಭಲೆ ಅಭಿ ಅರೆ ಮೈತಿ ತಿರ್ಗೆತ ಓಕೆ ಪಾಪ ಇಂಗ್ಲೇ ಚಾದಿತ್ಯಾರ ಮೇರೊಂಜಿ ಹಬ್ಬ ಇವರ ಮನೆ ನೋಡಿ ಎಷ್ಟು ಚಂದ ಉಂಟು ನೋಡಿ ರತ್ನಕ್ಕ ಅವರ ಮನೆ ಎಷ್ಟು ಚಂದ ಉಂಟು ಪಾಪ ಇಂಗ್ಲಿಗೋಸ್ಕರ ಚಾದಿತ್ತೀರಿ ಚೌಲ್ಯ ಅನ್ನ ಪೊಸೆ ಇಲ್ಲಲ್ ಚಾ ರತ್ನಕ್ಕನ ಇಲ್ಲು ಅವು ಬೆಚ್ಚುಂಡದ ಚಾ ಸತ್ಯಪನೋಡಣ್ಣ ಎಂಕ್ಲು ಆ ಜನ್ಮದ ಪುಣ್ಯ ಮಲ್ದನದನ ಎಂಕ್ಲೇಗ್ ಇತ್ತೆ ಬಂಗಾರ್ಲ ಕಂತಿನ ದೇವರ್ಲ ಕಂತಿನ ಒಂಜಿನೇ ಬರ್ತಿಕ್ದೇರು ಅಂಚೆನೆ ಎಂಕ್ಲ ನಮ್ಮ ಇಪ್ಪುನ ಇಲ್ಲಲ ಅವಲ ಒಂಜಿ ಬೆಸ್ಟ್ ಜಾಗ ಅಂಚೆನೆ ಓನರ್ನ ಅಕುಲ ಮಸ್ತ್ ಎಡ್ಡೆಲ್ಲೇರು ಅಂಚಾದ್ ಪೂರೆಕ್ಲ ಪುಣ್ಯ ಪಡೆಯೊಂದು ಬರೆಯೋಡಿಗೆ ಅಂಚೆನೆ
ನಿಕ್ ನಿಜವಾದ ನಮ್ಮ ಥ್ಯಾಂಕ್ಸ್ ಪನ್ನೋಡು ದೇವರಿಗೆ ಥ್ಯಾಂಕ್ಸ್ ಪನ್ನೋಡು ಅಂಚನೆ ನಮ್ಮ ಏಪಲ ಸತ್ತಿಡಿತ್ತನ ನಮಕ್ ದೇವೇರ್ ಕೈ ಪತ್ವೇರು. ಓಕೆ ಚಾಪತ್ತನ್ನು ಪೋಯಿ ಅಮ್ಮ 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 ಎಕ್ಸಸೈಸ್ ಮಾಡ್ತಾನೆ ದಾಲ ತೀರು ಜಬ್ಬ ದೇವೇ ಕಾರ್ಬೇನೆ. ಹಾಂ ಓ ಅಂದ ಮಲ್ಲೇಜಿ ಹ್ಞೂ ಏರು ಬರ್ಜೇರ್ನಲ್ಲ ಹೆಂಗೆ ಕೊಂಚ ಮೇಯ್ನ್ ಚಾಬೋಡು ಹೆಂಗೆ ಬಯ್ಯದ ಕಾಂಡೆತ್ತೆ ಚಾಪರ್ ಪುಜಾನ ಬಯ್ಯದೊಂಜಿ ಚಾಪರ್ ಚಿಂಡಾಪುಜಿ ಹಿಂಗೆ ಬಯ್ಯ ಕೊಂಚ ಬೋಡೆ ಚಾ ಓ ಧೂಳುಡು ಓಕೆ ಕಾಂಡಿಡ್ತೀನಿ ಜಾ ಎನ್ನ ಅಬ್ಬಿಗೆ ಸಾಕಾಣತ್ತ ದೊಂಬುಡು ಅಂದ ಓಕೆ ಒಂದು ಪೂರ ಪಾಪ ಕ್ಲೀನ್ ಮಲ್ತೀರು ಕ್ಲೀನ್ ಮಲ್ತದ್ದು ಟೈಲ್ಸ್ ಪಾಡ್ರೆ ಎಲ್ಲಂಜಿ ಸೋಮವಾರ ಅಂದು ಬರ್ಪೆ ಬಂತೀರಿ ಗೊತ್ತುಜ್ಜಿ ನಾನು ಹಾಂ ದೇ ನಿಕ್ಕೆ ಎಕ್ಸಾಮ್ ತುಂಬ ಪೂರ ಕ್ಲೀನ್ ಮಲ್ತೀರು ಕುಮಡ ತುಲೆ ಒಂದು ಕುಮಡ ದೀತೇರು ಮುಲ್ಪ ಒಂಜು ಕುಮಡ ದೀತೇರು चला ಅವಳು ಮಿತ್ತು ಬಲ್ಲು ಕಟ್ಟಿದೇರು ಸೊ ಆ ಬಲ್ಲು ದಡೆ ಮುಟ್ಟ ನಮ್ಮ ಜಾಗ ಕರ್ಕೊಂಡುಳ್ಳೇರು ಫೈನಲಿ ನಮ್ಮ ತುಲೆ ಆ ತುಲೆವಲ್ಲ ಅಂಡ್ ತುಲೆ ಇಲ್ಲು ಪುರ ಎತ್ತಲಾಯ್ತು ತೋಚುನ ತೆವಿ ಹ್ಯಾಪಿ ಹಾಂ ಅಂದವಿ ಇಲ್ಲು ತುಲೆ ಎತ್ತೋಜುನ್ ಅಲ್ಪ ಅದೇ ಫಸ್ಟ್ ಒನ್ ಸೆಕೆಂಡ್ ಒನ್ ಅವ್ರು ರಡ್ ಇಲ್ಲುಂಡು ಅವ್ರು ಸ್ಲ್ಯಾಬ್ದ ವೈಟ್ ತೋಜುನ ಅದೇ ಐಟು ರಡ್ ಇಲ್ಲ ನಡು ರೋಡು ಇನ್ಯಾವ ಜೆ ಸಿ ಬಿ ವರ್ಕ್ ಪೂಜೆ ಫುಲ್ ಬೇಲೆ ಉಂಡದ ಹಾಂ ಈ ರಿಂಜಿ ಇತ್ತಿದ್ದು ಬಾತಿರ್ಲಿ ಡೋಂಟ್ ಟೇಕ್ ಟೆನ್ಷನ್ ಅಶ್ವಿನ್ ಈಸ್ ಮೆನ್ಷನ್ ಯಾಕೆ ಉಳ್ಳೇರು ಹೋಗ್ತಿದ್ದೀರಲ್ಲ ಓ ಏನ ಹಾಂ ರಾತ್ರಿ ಕೈ ಬೇನೆ ಕಾರ್ ಹೊತ್ತಲಿ ಕೈ ಹೊತ್ತಲಿ ಆಡ್ಲ ತುಂಬುದತ್ತ ಸೊ ಫೈನಲಿ ಬಾಯ್ ಬಲ್ನೆ ಮಾತಿರಗ್ಲ ಇನಿಕ್ ಬಾಯ್ ಜೆ ಸಿ ಪಿಗೆ ಬಾಯ್ ಇಲ್ಲ ಬೋದು ನುಪ್ ಮಲ್ಪರೆ ಉಂಡವಳು ಸೊ ಮುಲ್ಪೆತ್ತುಲಿ ಹಾಂ ಏತ್ ಕ್ಲೀನ್ ತೋಜುನದ ಅಲ್ಲ ಕಂಪೌಂಡ್ ಬರ ಕಟ್ಟಿಯೋಕೆ ಲಾಯ್ಕ್ ತೋಜುನದ ಬಿ ಹಾಂ ಈ ಕುಲ್ಲೋರ್ಚಿ ಮಾರಾಯ ಓಕೆ ಗಂಟ ಎನ್ಮ ಒಂದು ಬರ್ತಲ್ಲ ಸೊ ಇತ್ತೆ ಬರ್ತೀನಿ ಸೊ ಗ್ಯಾಸಡ್ ನುಪ್ ಮಲ್ದಿಜಿ ನುಪ್ ಮಲ್ಪರೆ ಅದೀಯೆ ಅಂಚೆನೆ ಮುಲ್ಪ ಮೀನು ಉಂಡು ತುಲೆ ಒಂದು ಕೋಡೆದ ಬೀಲಗಾಯ್ದೆ ಮುಟ್ಟೆ ಉಂಡು ಸೊ ಅವನಿತ್ತೆ ಫಿಶ್ ಮಸಾಲ ಪುಡಿ ಪತ್ತೊಂಬತ್ತೆ ಬೋಂದಾಕಲ್ಲ ಅವೇನು ಬರುತ್ತೆ ದಿಯೋಡು ಹಂಚೆನೆ ಹೆಂಗೆ ರತ್ನಕ್ಕೆ ದಿಂಜಿ ತಕ ಜಿಪ್ ಕೊಡ್ತೀರಿ ತುಷ್ಪಂತುಲಿ ಪಾಪ ಟಿಫಿನ್ ಪಾಡ್ದು ಇಂಕ್ಲಿಗೆ ಕಜಿಪ್ ಕೊಡ್ತಿರ್ತಲೆ ದಿಂಜಿದ ಶೋಕುಂಡು ದಿಂಜಿದ ಕಜಿಪು
ಅಂಚೆನೆ ಎನ್ನ ಬಸಳೆದ ಕಜ್ಜು ಕೋಡೆದ ಬಸಳೆದ ಕಜ್ಜಿ ಕೋಡೆದ ಬಸಳೆದ ಕಜ್ಜಿ ಪೆಂಕ್ ಕೋಡೆದ ಬಸಳೆದ ಕಜ್ಜಿ ಪೆಂಕ್. ಓಕೆ ಇನ್ನಿತ ವ್ಲಾಗ್ ಎಲ್ಲಿ ವ್ಲಾಗ್ ಈ ವ್ಲಾಗ್ ಇಷ್ಟ ಒಂದು ಲೈಕ್ ಕೊರಲಿ ಶೇರ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಇವಾಗ ಆಯ್ನ ಅದಕ್ಕೆ ಸಪೋರ್ಟ್ ಮಾಡ್ಕೊಳ್ಳಿ. ಇಲ್ಲದ ಅಪ್ಡೇಟ್ ಕೊರೊಂದಿತ್ತು ಯಾನು ಎಂಗ್ಲ ಜೇಸಿದ್ದ ನಲ್ಲ ವರ್ಕ್ ಆತಿಜಿ ನನ್ನ ಅವಡು ಎಲ್ಲೆಲ್ಲ ಉಂಡಿಗೆ ಫುಲ್ ಬೊಕ್ಕ ನಮ್ಮ ಟಾಯ್ಲೆಟ್ ಗುಂಡಿಲದ್ದೆ ಪೆರಂಡು ಸೊ ಎಂಚ ಇನಿಕ್ ಅರ್ಧಾಂಡು 1.5 ಗಂಟೆದ ಬೇಲೆ ಆಂಡಿನಿ. ಓಕೆ ಈ ಬ್ಲಾಗ್ ನೆನ್ ಮಾಡ್ತದಲ್ಲೇ ಬಾಯ್.